ಈ ವಿಡಿಯೋ ನುಂಡತೆ ಫಸ್ಟ್ ಇರ್ದು ಲಾಸ್ಟ್ ಮುಟ್ಟ ಓಲ್ಲ ಸ್ಕಿಪ್ ಮಲ್ಪಂದ ನಿಖಲು ತೂಯಿಯಾರ್ಡ ನಿಖಿಲೆಗೆ ನಮ್ಮ ದುಂಬುದ ಕಾಲುಡು ನಮ್ಮ ಅಜ್ಜ ಅಜ್ಜಿನ ಕುಲು ದುಂಬುದ ನಮ್ಮ ಹಿರಿಯರ್ನ ಕುಲು ಮಲ್ದಿನ ಬಂಗುಡೆ ಪುಲಿ ಮುಂಚಿ ಬಲೆ ಮಲ್ಪುಗ ಆಯ್ಕೆ ದಾಲೆ ಇಚ್ಚಿ ಸಿಂಪಲ್ ರೆಸಿಪಿ ಬಲೆ ಭಾರಿ ಈಸಿಂಡು ಪೋಯಿ ಮಲ್ಪುಗ ಎಡ್ಡೆ ತಿನ್ಕ. ಓಕೆ, ಇನ್ನೀತ ರೆಸಿಪಿ ಓಲ್ಡ್ ಬಂಗುಡೆ ಪುಳಿ ಮುಂಚಿ ಪೋಯ್. ಹಾಯ್, ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತು ಎಂಚಲ್ಲರು ಸೌಖ್ಯಲ್ಲರು ಅಂದೇನು ಇನ್ನೀ ನಮ್ಮ ದಾದು ಗೊತ್ತುಂಡೆ ಅಂತ ಬಂಗುಡೆ ಅಂದು ನಾಲೈನು ಆ ಬಂಗುಡೆ ನಮ್ಮ ಪುಳಿ ಮುಂಚಿ ಮಲ್ಪುಗ ಎಂಚ ಪೋಯ್ ಬೇಗ ಬಲ್ಲೆ. ಯಾನಿಟ್ಟು ಆಲ್ರೆಡಿ ನೀರುಳ್ಳಿ ಮೂರ್ದು ದೀತೆ, ಬೆಳ್ಳುಳ್ಳಿನೂ ಎಣ್ಣೆ ಪಾರ್ದು ದೀಯೆ ಬಲೆ ಪೋಯ್ ಮಸಾಲೆ ಪಡ್ಗ. ಬೆಳ್ಳುಳ್ಳಿ ಎಣ್ಣೆಡು ಪಾರ್ದೆ, ನೀರುಳ್ಳಿ ಪಾಡ್ಗ ಎಡ್ಡೆ ಎಣ್ಣೆಡು ಫ್ರೈ ಆವಡು ಒಂದು ಪನ್ನಂಡ ಕೆಂಪಾವಡು ಉಂದಿದ್ವಿ ಒಂಚೂರು ಬಾಡುಂಡಾಂಡು ನೀರುಳ್ಳಿ ಇದು ಆಲ್ರೆಡಿ ಕೆಂಪಾತಂಡು ನೆಕ್ ಯಾನು ಒಂಜಿ ಮುಷ್ಟಿದತ್ತು ಬ್ಯಾಡಗೆ ಮನಸ್ಸು ಪಾಡೊಂದಿಲ್ಲ. ನೆಕ್ ಯಾನು ಕುದ್ದೆ ಮುಂಚೆ ಪಾಡುಜಿ ದೇವಣ್ಣ ಮಸ್ತ್ ಖಾರ ಹಾಪುಂಡು ಐತೆ ಕುದ್ದೆ ಮುಂಚಿಲ್ಲ ಪಾಡಲೆ ಒಂಜಿ 3-4 ಕುದ್ದೆ ಮುಂಚಿಲ್ಲ ಪಾಡುಂಡು ಎಡ್ಡೆ ಹಾಕೊಂಡು ಟೇಸ್ಟ್ ಬರ್ಪುಂಡು ಅಂತ ಫ್ರೈ ಆಡು. ಯಾಲೊಂಜಿ 4 ಗುಂಡು ಮೆಣಸು ಪಾಡೊಂದಿಲ್ಲ ಕುದ್ದೆ ಮುಂಚಿ ಬಂದ್ಪೇರು ತುಳುಟ್ಟು ಪಾಡ್ಗ ಫ್ರೈ ಆವಡು. 2 ಟೇಬಲ್ ಸ್ಪೂನ್ ದತ್ತು ಕೊತ್ತಂಬರಿ ಬೀಜ, 1 ಟೇಬಲ್ ಸ್ಪೂನ್ ಜೀರಿಗೆ, 1 ಚಿಟಿಕೆ ದತ್ತು ಮೆತ್ತೆ, 1 ಟೇಬಲ್ ಸ್ಪೂನು ಸಾಸಿವೆ ನೆನೆಡ್ಡೆ ಫ್ರೈ ಮಾಡ್ಬಿಟ್ಟು ಮತ್ತೆ ನೆಕ್ ಬೇವು ಸೊಪ್ಪುಲ ಪಾಡ್ಗ ಲಾಸ್ಟಿಗೆ 1 ಚಿಟಿಕೆ ಒಂದು ಓಮ್ ಕಾಲು ಜಾಸ್ತಿ ಫ್ರೈ ಆಗೋದು ಹೆಚ್ಚಿ ಲಾಸ್ಟ್ ನಮ್ಮ ಸ್ಟವ್ ಆಫ್ ಮಲ್ಪುನಾಗ ಪಾಂಡಲ್ಲ ನಡಪುನ ಹಾಡುಂಡು ಜಾಕ. ಒಂಜಿ ಟೇಬಲ್ ಸ್ಪೂನ್ ಮಂಜಲ್ ಪುಡಿ, ನೆಟ್ಟೆ ಬೆಚ್ಚೊಡೆ ಒಂದು ಹಾಕೊಂಡು ಇರ್ತದೆ. ಒಂಜಿ ಎಲ್ಲಿ ಲಿಂಬೆ ಗಾತ್ರದ ತುಮಲ್ಲ ಒಂದು ಹುಣಸೆ ಹಣ್ಣು ಪುಳಿ, ಮಸಾಲೆ ಕಡಾಯಿರ ಪಾಡ್ಗ ಒಂಜಿ ಪೆರದನೆ ತಾರಾಯಿ ಜಾಸ್ತಿ ಇಜ್ಜಿ ಒಂಜೇ ಪೆರದನೆ, ಟೊಮ್ಯಾಟೊ ಅರ್ಧ, ನೀರುಳ್ಳಿ ಅರ್ಧ, ಶುಂಠಿ ಒಕ್ಕ ಕಾಯಿ ಮುಂಚಿ ಇತ್ತೆ ನಾನು ಶುಂಠಿಲ್ಲ ಒಂದೇನಿಲ್ಲ ನೀರುಳ್ಳಿ ಒಟ್ಟಿಗೆ ಪಾರ್ದು ಮಿಕ್ಸ್ ಮಲ್ಪುನು ಇಂಚ ಮಲ್ಪೋಡ ನಾ ಮಸ್ತ್ ಮಲ್ಪೊಚ್ಚಿ ಮಿಕ್ಸ್ ಮಲ್ತು ನಾಡು ಒಂದು ರಡ್ಡೇನು ಅರೆಪು ಪಾರ್ದು ಕೊದ್ದೆ ಅವ್ರ ದುಂಬು ನೀನು ಮಿಕ್ಸ್ ಮಲ್ತದು ಬೇಯರೆ ದೀವೋಡು ಅವೇ. ಓಕೆ, ಬಿಸಲೆ ಉಂಡು, ಬಿಸಲೆ ಪಾಡ್ಗ ನಮ್ಮ ನೀನು ಬಂಗುಡೆ ಕ್ಲೀನ್ ಮಲ್ಪುಗ. ಐಸ್ ಬಿಡ್ತುಜಿ ಗಟ್ಟಿಂಡು ಚೆನ್ನಾಗ್ತಾನೆ ಪೋಪುನ ದಾದದೇ
ಓಕೆ ಐಸು ಗುಂಡು ಚೂರು ನೀರಿಡೆ ದೀವ ಹೊಡಿತಲು ಬೇಗನು ಅಂತ ಬರ್ತದೆ ದೀಕ. ಓಕೆ ಮಸ್ತ್ ಸಣ್ಣ ಮಲ್ದುಜಿ ಲೈಟ್ ಇಡು ಸಣ್ಣ ಮಲ್ತೀನಿ ಒಂತೆ ತೇಪಂಡ ಅವು ಎಡ್ಡೆ ರುಚಿ ಹಾಪುಂಡು ಅಂಚ ನಮ್ಮತ್ತೆ ಅರೆಪು ತೆಪ್ಪುಗ. ಓಕೆ ಕೊದ್ದಿಯರದಿಯೇನು ಒಂತೆ ತೆಲ್ಪುಲತ್ತು ದಪ್ಪಲತ್ತು ಮೀಡಿಯಮ್ ದೀತೆ ಬೊಕ್ಕ ಗಟ್ಟಿ ಆಪುಂಡತೆ ಕೊದ್ದಿನಾಗ ಅಂಚ ಒಟ್ಟಿಗೆ ನಮ್ಮ ಕೊದ್ದೆರದಿಯೇ ಒಂದು ದಾದ ಗೊತ್ತುಂಡೆ ಮಸ್ತ್ ಸಣ್ಣ ಮಲ್ಪರ ಬಲ್ಲಿ ಅಂಚಂದೆ ಇಂಚ ಮಸಾಲೆ ಇಂಚ ಒಂಥರ ತಿನ್ನಾಗ ಬಾಯಿಗೆ ತಿಕ್ಕೋಡು ನಾಲೈಡು ಇಂಚ ಕಸ ಕಸ ಒಂದೊಂಜಿ ಟೇಸ್ಟೇ ಬೇತೆ ನಿಗುಲರ ಮಲ್ತುದಿಲ್ಲ ಭಾರಿ ಶೋಕಾಪುಂಡು. ಒಂದು ದುಂಬುದ ರೆಸಿಪಿ ಟ್ರೈ ಮಲ್ಪುಲೆ ಓಕೆ ಕೊದ್ದ್ಯಾಡು ರುಚಿಗೆ ತಕ್ಕ ಉಪ್ಪು ಪಡೊಂದುಲ್ಲ ಮುರಣಿ ಫ್ಯಾನ್ ತಾಗ್ದಿನ ತೂಲೆ ಎನ್ನ ಕೈ ಎಂಚಂಡು ಒಂದು ಎಲು ತೋಜೊಂದುಜ್ಜ ಆ ನಮೂನೆ ತಾಗುದುಂಡು ಒಂದು ಒಂಚೂರು ನುಂಗುದುಂಡು ಒಂಚೂರು ಇಡೆ ಒಂಚೂರು ತಾಗುದುಂಡು ಅವು ನುಂಗುದುಂಡು ಒಂದು ನುಂಗೆರ್ನೆಗೆ ಏನು ಉಜ್ಜಿ ದಾದ ಗೊತ್ತುಜ್ಜಿ ನೆಕ್ ತಾಂಟದೆ ಜೋರಾತು. ಹಳೆ ಮಷೀನ್ ಬಂದಾಗುತ್ತೆ ಆಮೇಲೆ ಸೊಳ್ಳೆಗಳಿಂದ ಮಗು ಎದ್ದಿಡುತ್ತೆ.